ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಏನು ಚಲ್ಲತ್ತೆ ಸೌಖ್ಯಲ್ಲರಿಂದೇನೆ ಇಲ್ಲಿ ಯಾನು ದಾದ ಮಲ್ತೊಂಪಿಲ್ಲ ಗೊತ್ತುಂಡೆ ಸ್ಪೈಸಿ ಬಂಗುಡೆ ರೋಸ್ಟ್ ಶಾಖ ಒಂದುಂಡೆ ಭಲೆ ಮಸ್ತ್ ಈಸಿ ಉಂಡು ಟೇಸ್ಟಿ ಇಲ್ಲ ಉಪ್ಪುಂಡು ಒಕ್ಕ ಭಯಂಕರ ಸೂಪರ್ ಆದ ಸ್ಮೆಲ್ಲು ಪೂರ ಭಾರಿ ಶೋಕ ಉಪ್ಪುಂಡು ಅವೇ ಸ್ಪೈಸಿ ಆದ ಸೂಪರ್ ಉಪ್ಪುಂಡು ಭಲೆ ಅವು ಎಂಚ ಮಲ್ಪುಂಡು ಉಂಡು ಪಂಡ ತೂಕ ಟೊಮ್ಯಾಟೊ ಶುಂಠಿ ನೀರುಳ್ಳಿ ಬೇಳೆ ಸೊಪ್ಪು ಮಸಾಲೆ ಬಂಗುಡೆ